ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಒಂಜಿ ವಿಡಿಯೋ ಶೂಟ್ ಮನ್ಪೆರೆ ರೆಡಿ ಆತೆ. ಒಂಜಿ ಸಿರಮಿಕ್ ಜಾರ್ ಬರ್ಕೊಂಡದೆ ಉಪ್ಪು ಮಾತ ಪಾರ್ದಿಯರೆ ಉಪ್ಪಡು ಮಾತ ಇಂಕ್ಲೆನಲ್ಲಿ ಮಲ್ಲ ಉಂಡು ಅಂಡ ಇಲ್ಲಿಯ ಬೋಡಿತ್ತೇನೆ ನನ್ನ ಕಿಚನ್ಗೆ ಉಪ್ಪು ಮಾತ ಪಾರ್ದಿಯರೆ. ಐಕ್ ಒಂಜಿ ಮೀಶೋಡ್ ಆರ್ಡರ್ ಮಾಡಿದೆ ಬೆಡ್ಡೆ ಬೈದೇನೆ. ಈಗ ಇನ್ಸ್ಟಾಗ್ರಾಮ್ಗಳ ವೀಡಿಯೋ ಮನ್ಪುಗ ಬಂದು ರೆಡಿ ಆಯ್ನಿ. ಇನಿ ದಾದ ಪಂಡ ಧರ್ಮಸ್ಥಳ ದೀಪಗ್ಲ ಪಾರುಂಡು ಅಂಚ ಚಿಕ್ಕಪ್ಪನಡೆ ಪೋಪೆನ್ ಅದು ಪರ್ದು ಅಕ್ಕ ಬಾವ ಅಂಚ ಒಟ್ಟಿಗೆ ಪೋಪೆ ಇಂಕುಲು ಅಕ್ಲು ಪೋಪೆರ್ನೆ ಅಲ್ಲ ಬರ್ಪೆ ಬಂದಿತ್ತೆ ಅಂಚ ಇನಿ ಪೋಯಿ ಪಂಡೇರು ಇನಿ ಪೋಪುನಿ ನಾನೈತೆ ಮೀದು ಪಿದರ್ದು ಪೋಪುನಿ 1 ಗಂಟೆ ಆಂಡ್ 4 ಗಂಟೆ ಪೋಯಿ ಬಂತೇರು. ಏನೊಂಜಿ ರಡ್ಡರೆಕ್ಕ ಮುಲ್ತು ಪೋಯಂಡ 3 ಗಂಟೆಗೆ ಎತ್ತು ಅರ್ಧ ಗಂಟೆ ಇಪ್ಪುನಿ ಗಾಡಿ ಓಪನ್ ಅಂಚ ಇನಿ ದೊಂಬುಂಡು ಮಸ್ತ್ ಅಲ್ಪ ಕೇಯ್ಲ ಕೊಯ್ಯೊಂದುಲ್ಲೇರು ತುಯ್ಯರೆ ಪೋತೊಲಿ ಮರ ಮಿಸ್ ಆಂಡ್ ಇನ್ನೇನುಂಡದ ಪ್ಯಾಕಿಂಗ್ ಪೂರ ಎಟ್ಟಿಡ್ ಮಂದಿರು ಪಂಡ ಸಿರಮಿಕ್ ಅದ ಅದಾಲ ಪುಟೇರ ಬದಲಿಂದ ಈಗ ಥರ್ಮಕೋಲ್ ಮತ್ತೆ ದೀತಿರು ಮೂಲ್ ದೆಕ್ ದೀತೆ ನಾನು ಎಲ್ಲ ನನಗೆ ಉನ್ಗುಂಡತ ಬೊಕ್ಕ ಬತ್ತದ ಉಪ್ಪು ಪಾರ್ದ ವಿಡಿಯೋ ಮಲ್ಪೊಲಿ ಪಂದು ಇಂದು ಡ್ರೆಸ್ ಪಾಡೋಡುಂದುಲ್ಲೆ ಯಾನು ದೆತೊಂದು ದೀತೆ ಪಾರ್ದಿನ ನಿಜ್ಜೋರಲ್ಲ ಮಸ್ತ್ ಶೋಕುಂಡು ಫ್ಲಿಪ್ಕಾರ್ಟ್ ದೆತೊಂದಿನಿ ₹1,000 ಐತ ಕೊಟ್ಟೆ. ಪ್ಯಾಂಟ್ ಪೂರ ಒಂಥರ ಶೋಕುಂಡು ಇಂಚ ಪಟೇಲ ಪ್ಯಾಂಟ್ ಅದಕ್ಕೆ ಇಂಚ ಶಾಲ್ ಗ್ರ್ಯಾಂಡ್ ಶೋಕುಂಡು ಸ್ಮೂತ್ ಉಂಡು ಮಸ್ತ್ ಒಂದು ಈ ಮೆಟೀರಿಯಲ್ ಎಂಡ್ ಎಜ್ಜನ ತುಕ್ಕಂದು ಇಂಕ್ ಲೂಸ್ ಆಪುಂಚೂರು ಟೈಟ್ ಫಿಟ್ ಮನ್ಪುಗ ಕೊನತದು ಒಂಜಿ ತಿಂಗಳು ಆಂಡ್ ಓಡೆಲ್ಲ ಪಾಡ್ರೆ ನಮಕ್ ಚಾನ್ಸ್ ತಿಕ್ಕಿಜಿ ಅಂಚ ಇನಿ ಬೇರು ಮಲ್ಪುಗ ಪಿದಾಡಿಯ 3 ಗಂಟೆ ಅವನು ಬತ್ತಲು 4 ಗಂಟೆ ಪೋಯಿ ಪಂತೀನಿ ನಾನು ಅವಳು ಪೋದು ಪಿದಾಡಾತೆ ಡ್ರೆಸ್ ಮಾತ ಪಾತೊಂದೆ ಈಗ ಮುಲ್ಪಾಡ್ದರ ಪೋಯಿ ಧರ್ಮಸ್ಥಳ ಮಾತ ಮುಲ್ ಫ್ಲವರ್ ಮಾತೊಂದು ಕ್ಲೀಪ್ ಮಾತದೆ ತೊಂಡ ಪೀಪಿದೆ ತೊಂಡ ಇನ್ನುದೇ ತೊಂಡ ಒಂಜಿ ಬಲೂನ್ ತೆತ್ತಂಡ ಒಂಜಿ ಜ್ಯೂಸ್ ಬಾರಿಯ ತೆಂಚಿ ಪೋಂದುಲ್ಲ ಕತ್ತರೆ ತೋಜು ನೆಜಿ ಮಾರೆ. The next day. ಕೋಡೆ ಧರ್ಮಸ್ಥಳದ ದೀಪ ಮಾತ ಅದು ಬ್ಲಾಗ್ ಕಂಟಿನ್ಯೂ ಮನ್ಪೆರ ಆಯ್ಜಿ ಮನ್ನಾಗ ಎಂಕಲ್ 10-11 ಗಂಟೆ ಆತುಂಡು ಇತ್ತೆ ಬಿರಿಯಾನಿ ಮನ್ಪುಗಪ್ಪ ಅಂತ ಪೇಂಟಿಗೆ ಬತ್ತಾವ ಮದ ಪದವು ಅಂಚ ಐಟಮ್ ಪೂರ ದೆತೊಂಡ ಅಕ್ಕ ಗ್ಯಾಸ್ ತಂಡೆ ಬುಕ್ ಮನ್ಪೆರೆ ಪೋಯಿರು ಅಂಚ ಮುಲ್ಕುಲೊಂದೆ ಇನಿ ಮಧ್ಯಾಹ್ನ ಬೊಕ್ಕ ಪೋಪುನಿಲ್ಲಡೆ ಅಂಚ ಇತ್ತೆ ಪಿರೊಂಜಿ ಇದಕ್ಕೆ ಪಾರಂಡು ಪೆಟ್ರೋಲ್ ಮಾತ ಪಾಡ್ರು ಪೆಟ್ರೋಲ್ ಕನೇರು ಅಗ್ಲಿಲ್ಲಡೆ ಬೇಲೆ ಜನ ಮತ್ತೊಲ್ಲೇರು ಅಂಚ ಪಜಿರು ಪತ್ತೆರೆ ಮತ್ತೊಂಡು ದೊಂಬುಂಡು ಮಸ್ತ್ ಬತ್ತದು ಬಿರಿಯಾನಿ ಪೂರ ರೆಡಿ ಮಾಡ್ತದು ಮೂಲು ಬಿರಿಯಾನಿ ಬೇಯರೆ ದೀತ ನಾನು ಎಂಚಾಪುಂಡು ಗೊತ್ತಿಜ್ಜಿ ಕುಕ್ಕರ್ಡೆ ದೀತೀನಿ ತೂಕ ಬೊಕ್ಕ ಪೋಡೆ ಇಂಕ ಮಧ್ಯಾಹ್ನ ಇಲ್ಲಡ ಒಂಜಿ ವಿಡಿಯೋ ಶೂಟ್ ಮಾಡ್ತಾರೆ ಉಂಟು ಪಾಡ್ಲೆ ನೆಟ್ಕು ಮೀಶೋದ ಡ್ರೆಸ್ ಕಲೆಕ್ಷನ್ದ ವಿಡಿಯೋ ಮನ್ ಬೆರೆತ್ತೇನೆ ಇನ್ಸ್ಟಾಗ್ರಾಮ್ಗೂ ಐರ್ದು ಮುನಿಕ್ಲೆಗ್ ಯಾನ್ ಈ ಸರ್ತಿ ಮೀಶೋಡ್ ಓಮದ ದೆತೊಂದೆ ಡ್ರೆಸ್ ಬಂದು ತೂಪವೆ 2 ಕಾರ್ಡ್ ಸೆಟ್ ದೆತೊಂದೆ 2 ಟಾಪ್ ದೆತೊಂದೆ ಫಸ್ಟ್ ಒಂದು ಕುರ್ತಿ ನೆಕ್ ಪ್ಯಾಂಟ್ ಶಾಲ್ ದಾಲೆಜ್ಜಿ ಖಾಲಿ ಟಾಪ್ ಮಾತ್ರ ಕ್ವಾಲಿಟಿ ಎಡ್ಡೆ ಉಂಡು ಬೊಕ್ಕ ಬ್ಯಾಗಿ ಜೀನ್ಸ್ ಪೂರ ಪಾಡ್ರೆ ಎಡ್ಡೆ ತೋಜುಂಡು ಯಾನ್ ದೆತೊಂದಿನಿ ಎಸ್ ಸೈಜ್ ವಿ ನೆಕ್ ಉಂಡು ಒಂದು ಮೆಟೀರಿಯಲ್ ಪಂಡ ರೇಯಾನ್ ಬರ್ಪುಂಡದ ಅಂಚ ಒಂಥರ ಸ್ಮೂತ್ ಉಂಡು ಫಸ್ಟ್ ತಂದು ಅಂಡ ಒಂದು ಲಂಚೆನೆ ಫ್ಲವರ್ ಡಿಸೈನ್ ಉಂಡು ಒಂದು ಕಾಟನ್ ಬೊಕ್ಕ ಮಸ್ತ್ ತೆಳುದಾಲ ಇಜ್ಜಿ ಮೆಟೀರಿಯಲ್ ಎಡ್ಡೆ ಉಂಡು ನಿಂಚ ಉಂಡು ನನ್ನ 2 ಕಾರ್ಡ್ ಸೆಟ್ ಒಂಜಿ ಬ್ಲೂ ಕಲರ್ದ ನನ್ನ ಇಂಚ ಪ್ಯಾಂಟ್ ಬರ್ಕೊಂಡು ಇದು ಬೊಕ್ಕ ಇಂಚ ಟಾಪ್ ಒಂದು ಬಟನ್ ದೆತ್ತದ್ಲ ಪಾಡೊಲಿ ಇಂಚ ಉಂಡು ಒಂದುಲ್ಲ ಬ್ಲೆಂಡ್ ಕಾಟನ್ ಹಾಫ್ ಸ್ಲೀವ್ ಬರ್ಕೊಂಡು ಇಂದುಲ ಎಡ್ಡೆ ಉಂಡು ಇತ್ತೆ ಕಾರ್ಡ್ ಸೆಟ್ ಪೂರ ಟ್ರೆಂಡ್ ಅದ
ಅಂಚ ನಾನು ಒಂಜಿ ನಂತರ ಟಾಪ್ ಬೊಕ್ಕ ಪ್ಯಾಂಟ್ ಲೆಕ್ಕೊಂಡು ಕುರ್ತಾ ಸೆಟ್ ಕಾರ್ಡ್ ಸೆಟ್ಟೆ ಇಂಚ ಆರೆಂಜ್ ಕಲರ್ ಬೊಕ ಎಂದು ಈಗ ಕರೆಕ್ಟ್ ಆದುಂಡು ಎಸ್ ಸೈಜ್ ದೇತೊಂದುನ ಟೈಟ್ ಫಿಟ್ ಮಲ್ಪೊಡುಂದು ಇಜ್ಜಿ ಇಂದು ಟಾಪ್ ಒಂದು ಪ್ಯಾಂಟ್ ಇಂಚ ಬರ್ತದೆ ನಾನು ಆ ಡ್ರೆಸ್ ಎಲ್ಲ ಆ ಪ್ರೈಸಿಗೆ ತಕ್ಕ ಕ್ವಾಲಿಟಿ ಎಡ್ಡೆ ಉಂಡು ಇನ್ನೊಂದು ಮಸ್ತ್ ಇಷ್ಟ ಉಂಡು ಶೆಕೆಗೆ ಪೂರ ಪಾಡ್ರೆ ಎಡ್ಡೆ ಅಂಚ ನಿಕ್ಲೆ ಏನೈತೆ ಲಿಂಕ್ ಬೋರ್ಡ್ ಅಂಡ ಡಿಸ್ಕ್ರಿಪ್ಷನ್ ಬೊಕ್ಕ ಕಮೆಂಟ್ ಬಾಕ್ಸ್ ಕೊರ್ದಿಪ್ಪೆ ಚೆಕ್ ಮನ್ಪ್ಲೆ